Friends, welcome back to my YouTube channel. ಎಂಚೆಲ್ಲರ್ ಮಾತೆರ್ಲ ಸೌಖ್ಯೆಲ್ಲರ್ ಪಂದೇನೆ ಎನ್ನೊಂದುಲ್ಲ ಏರ್ ಪೂರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಇನಿ ಬೊಂಬೈದ ವಿಡಿಯೋ ಮಲ್ತೊಂದುಲ್ಲೆ. ಬೊಂಬೈ ಬತ್ತದ ಒಂಜಿ ವಾರ ಒಂಬತ್ತುಂಡು. ಇನ್ನೀರ್ದು ಬೊಕ್ಕ ಬೊಂಬೈದ ವಿಡಿಯೋ ಒಂತ ದಿನಕ್ಕು ಬೊಕ್ಕ ಕೂಡ ಊರು ಪಾರುಂಡತೆ ಅಂಚ ಯಾನ್ ಹೆಚ್ಚ ಊರು ಪೋಂದು ಬರೊಂದು ಇಪ್ಪೆ ನನ್ನ ಆಯ್ನಾತ ನಿಗ್ಲಿಗ್ ಊರ್ದ ವಿಡಿಯೋನ ಇಷ್ಟ ಆಪುನತೆ. ಐಕ್ಕೋಸ್ಕರ ಮಸ್ತ್ ಜನ ಊರ್ದ ವಿಡಿಯೋನ ಇಷ್ಟ ಮಲ್ದಾರೆ ಅಂಚ ಎಂಕ್ಲ ಖುಷಿ ಆಂಡ್. ಎಂಕ್ಲ ಅಂತ ಊರು ಪಂಡ ಇಷ್ಟಾನೆ. ಬೊಕ್ಕ ನಾನ ಇತ್ತೆ ಬೊಂಬೈದ ತೂಕ ಈನಂಡಲ ಇನ್ನ ವಿಡಿಯೋ ಮಲ್ತೊಂದಿಪ್ಪೆ. ನಿಕ್ಲೆಗ್ ಇಷ್ಟ ಆಪ್ಲೆಕನೆ ವಿಡಿಯೋ ಮಲ್ಪರೆ ಟ್ರೈ ಮಲ್ಪೆ. ಬೊಕ್ಕ ಮಸ್ತ್ ಸಲ ನಿಕ್ಲೆಡ್ ಕೇಂದೆ ಎಂಚ ವಿಡಿಯೋ ಮಲ್ಪೊಡು ಪಂದ್ ಕಮೆಂಟ್ ಮಲ್ತ ಪನ್ಲೆ ಎಂದ್. ಚಾಲೆಂಜಿಂಗ್ ವಿಡಿಯೋ ಪೂರ ಮಲ್ಪೊಡು ಪಂದ್ ಬಾರಿ ಆಸೆ ಉಂಡು ಎಂಕ್. ಬೊಕ್ಕ ನಿಕುಲ್ ಪಂಡಾರ್ನ ಓ ಚಾಲೆಂಜಿಂಗ್ ವಿಡಿಯೋ ಮಲ್ಪೊಡು ಅತ್ತಂಡ ಏನಂಡಲ ವಿಡಿಯೋ ಮಲ್ಪೊಡು ಪಂಡಾರ್ನ ಏನ್ 100% ಮಲ್ಪೇನು. ಬೊಕ್ಕ ಜಿಯಾನ್ ಮುಲ್ ಪಿರಿಯಡ್ ಉಂದುಲ್ಲೆ ಸೆಲ್ ಪಾತೊಂದು ಕುಲ್ದೊಂದು. ಇದೇ ಬತ್ತಿ ಬೊಕ್ಕ ಚೂರು ಪನ್ನೆ ಜಿಯಾನ್ ಇತ್ತ ಐನ ಒರಿಯತೆ ಪಿದ ಪೋಪುಲೆಕ ಪೂರ ಇಜ್ಜಿ ರೂಮ್ದುಲಾಯಿ ಕುಲ್ಲೋಡತೆ ಅಂಚ ಇಲ್ಲದುಲಾಯ ಮಸ್ತಿ ಜಾಸ್ತಿ ಆತನೆ ಅತ ಜಿಯಾನ ಸೆಲ್ ಇಪ್ಪಾಡು ಬೊಕ್ಕ ದೆಪ್ಪುಗ ಯಾನಾಗ ಸೆಲ್ ದೆತ್ತು ಕೊರ್ಪಿಜ್ಜಿ ನಿಂಕ್ ವಿಡಿಯೋ ಮಲ್ಪರ ಬುಪ್ಪುಜಿ ಸೆಲ್ ದೆತ್ತು ಕೊರಿ ಟೈಮ್ ಪತೊಂಗ್ ಗೊಬ್ಬುನು ಓಡೆ ಪತೊಂಗು. ಇತ್ತಾಗ ವನಸ್ ಪೂರ ಕೊರ್ದು ವಿಡಿಯೋ ಮಲ್ಪುಗ ಪಂದ್ ಕುಲ್ದುನು. ವಿಡಿಯೋ ಪಾಡಂದೆಲ್ಲ ಮಸ್ತ್ ದಿನ ಆಡತೆ ಅಂಚ ಇನ್ ಯಾನ್ ಏನ ವಿಡಿಯೋ ಮಲ್ತೊಂದುಲ್ಲ ಪಂಡ ಆನಿ ಜಿಯಾನ್ ಕಾಸು ಒತ್ತು ಮಲ್ತಿದ್ದಿತ್ತತೆ ಪಂಡ ಆಯನ ಡಬ್ಬ ಒಡೆಪುನ ಪೂರ ವಿಡಿಯೋ ಮಲ್ತಿತ್ತೆ. ಐಟ್ ಏತ್ ಕಾಸು ಪೂರ ಒಟ್ಟ ಆತನ್ ಪಂದ್ ನಿಕ್ಲೆ ತೋಜಪ್ಪಾದ ಐಟ್ ಬೊಕ್ಕ ಪಂದಿತ್ತೆ. ಐಟ್ ಏನಂಡಲ ದೆತ್ತೊಂಡಿ ಬೊಕ್ಕ ನಿಕ್ಲೆ ತೋಜಪ್ಪಾದ ಪಂದ್ ಯಾನ್ ದೆತ್ತೊಂಡ್ರ ಪೋನಾಗ ವಿಡಿಯೋ ಮಲ್ಪರ ಅದಿತ್ತಿಜ್ಜಿ. ಬೊಕ್ಕ ಇತ್ತೆ ದೆತ್ತೊಂಡೆ ಏನು ವಸ್ತೇನ ಇತ್ತೆ ನಿಕ್ಲೆ ತೋಜಪ್ಪ ಜಿಯಾನ್ ಚಿಲ್ಲರೆ ಗನಂತ. ಆಗ ಚಿಲ್ಲರೆ ಪತ್ತೊಂದು ಕುಲ್ಲು ಪಂಡ ಬಾರಿ ಇಷ್ಟ. ಬೊಕ್ಕ ಪನೊಡ್ಚಿ ಜೋಕುಲು ಬಾಯಿಗೆ ಪಾಡುವ ಅಂದ್ ಇತ್ನೆಟ ಅವು ಅಭ್ಯಾಸ ಇಜ್ಜೆ ಆಗ ಅಂಚ ಒಂಚೂರು ಧೈರ್ಯ. ಬೊಕ್ಕ ಆಯನ ಡಬ್ಬೋ ಪಾಡ್ರ ಅಂದ್ ಒಟ್ಟು ಮಲ್ತದ ಈತೆ ಒಂಜಿ ಡಬ್ಬ ಉಂಡು ಇತ್ತೆ ತೋಡಿ ಏಪ ಪಾಡ್ದೀಪೆ ಪಂದ್ ಎಂತ ಕೊರ್ಪುಜಿ ಹೆಚ್ಚ ಇಂಚ ಆಗ ಒಲೆ ಎದುರು ತೋಜಿಲೆಕ ದಿಂಡ ಇಂದೆಪ್ಪೆ ಅದೇ ಬಲೆ ಏನ ದೆತ್ತೊಂದೊಂದು ಪಂತ ಜಪವೆ ಆಯನ ಕಾಸುಡು. ಬೊಕ್ಕ ಆಯನ ದೊಡ್ಡ ಆಯನ ಬಡ್ಡೆಗೆ ನೀನ ಗಿಫ್ಟ್ ಕೊಡ್ತೀರ ಪಂದ್ ಎಲ್ಲ ನಿಕ್ಲೆ ಪಂದಿತ್ತಿಜ್ಜಿ ನೀಯ ಪನ್ಕ ಪಂದ್ ಜಿಯ ನೀರ್ನ ಕೈ ಕೈತ ಜಪಲೆ ದೊಡ್ಡ ಕೊಡ್ತೀನಿ ಗಿಫ್ಟ್. ಅಲ್ಲೇ ಒಂದು ಖಡ್ಗ, ಒಂದು ಬೊಳ್ಳಿದ ಖಡ್ಗ ಒಂದಕ್ಕೆ ನೂಲು ಕಟ್ಟದನು ಒಂದು ಏನ ಗೊತ್ತುಂಡೆ ಪ್ರೆಸ್ ಮಲ್ಪಾರ ಪಂಡ ಡೈರೆಕ್ಟ್ ಅಮ್ ಕಾಜಿ ಉಂಡತೆ ಅಂಚೆ ಇಜ್ಜಿ ಉಂಡು ಐಕ್ ಏನ ಪನ್ಪೆರ್ ತೋಜಪ್ಪಾರ ಐತೆ ಜಪ್ಪಾರಲ ಸರಿ ಬಿಡ್ಪುಜಿ ಅಲ್ಲ ಇಂಚ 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 ದೆಪ್ಪಾರ ಬೊಕ್ಕ ಅಲ್ಲ ಇಂಚ ಇಂಚ ಪಾಡ್ರ ಐತ ಉಲಾಯಿ ಐಕ್ ಈ ಜನಕ್ಕೊಂತೆ ಜಾಸ್ತಿ ಬೇಲೆ ಐಟ್ ಪೂರ ಐಕೆ ಏನ ಮಲ್ದೆ ಅಂಚದ ಕೊಲ್ಕೆಗ್ಲ ಇಂಚದ ಕೊಲ್ಕೆಗ್ಲ ಬಲ್ಲು ಕಟ್ಟೆ ದೀತನೆ ಒಲ್ಲ ಇನ್ ದೆತ್ತೆ ಉಂಡಲ್ಲ ಅಟ್ಲೀಸ್ಟ್ ಬಲ್ಲಿಡನಲ್ಲ ನೇಲ್ವತೆ ಪಂದ್ ಕೈ ಹಿಡ್ದು ದೆತ್ತು ದಕ್ಕುನ ಪೂರ ಉಂಡು ದಾದನ ಒಂದು ಒಂತೆ ಸಮಯ ಆಂಡ್ ಪಾರ್ದು ದಾಲ ಆತಿ ಜೀತೇಟ ಇತ್ತೆ ಅವು ಏನಂದೆ ತೊಂದೆತ ಎಂತ ಜೊತೆ ಬಲೆ ಅಂತ ಇರ್ತು ಕುಲೋನು ಈ ಜನ ತೊಟ್ಟಡು ಕುಲೋಂಡು ಆಪುಜಿ ವಿಡಿಯೋ ಮಲ್ಪರ್ನೆ ಬಿಡ್ಪುಜಿ ಐಕ್ಕೋಸ್ಕರ ಅದೇ ಜಿಯಾನ ಎಂಕ್ ಬೊರ್ಚಿ ಕಾಸು ಹೀರೆ ಪತೋನಿ ಯಾನ್ ವಿಡಿಯೋ ಮುಪ್ಪ ಅಂಚ ಬಲೆ ಪೋಯಿ ನಮ್ಮ ಮೆಲ್ಲ ಒಂಜಿ ಅಂಚಿ ಸೈಡ್ ಯಾನ್ ಒಂದು ಪರ್ಸನ್ ಅದಿ ನೆತ್ತ ದೀದ್ ಅಲ್ಪ ಕುಲೊಂದು ವಿಡಿಯೋ ಮಲ್ತೊಂದಿತ್ತೈತೆ. ಜಿಯಾನ್ ಉಂದೆತ್ತ ಉಲಾಯ್ದ ಉಂದೆಂದು ಎತ್ತದ ಬರಿಟ್ ದೀದ್ ಪರ್ಸ್ ಚಿಲ್ಲರೆ ಪಾಡ್ದು ಕುಲ್ದೆ ಯಾನ್ ನಾಡ್ನು ಒಂಡು ಒಂಡು ಬಂದ್ ಜಿಯಾನ್ನ ಕಾಸುದ ಅಲ್ಲೇ ಒಂದು ದೆತ್ತೊಂದು. ಅತ್ತೆ ಜಿಯಾನ್ ಜಿಯಾನ್ ತೂ ಒಂದುಲ್ಲೆ ಪೋಪುಡ ಆಯನ ಕೈಟ್ ಪರ್ಸ್ ದೆತ್ತೊಂಡೆ ಪಂದ್ ಪರ್ಸ್ ಒಂಜಿ ಕೊರ್ಕಾಯಗ ಸುರುಕು ಇಂಚಿನ ಎಂಗ್ ವಿಡಿಯೋ ಮಲ್ಪರ ಬಿಡ್ಪುಜಿ ಅತೆಂದೆ. ಉಂದು ದಿವ್ಯಶ್ರೀ ಪನ್ಪುನ ಜ್ಯುವೆಲ್ಲರಿ ಅಂಗಡಿ ದೆತ್ತೊಂದು ಬೆದ್ರಾಡ್ ಅಲ್ಲೇ ಒಂದು ಉಂಗಿಲ ಆಯನ ಕಾಸು ಒಟ್ಟಾತನ 1700 ರೂಪಾಯಿ ಚಿಲ್ಲರೆ ಬಾಡಿ 1700 ರೂಪಾಯಿ ಒಟ್ಟು ಆದಿತ್ತೇನೆ. ನೆಕ್ ಮಾತ್ರ 3.5 ಚಿಲ್ಲರೆ ಆತನ ನೆಕ್. ಎಂಕ್ ಬಿಲ್ ಮಾತ್ರ ಎನ್ನ ಊರುಡುಂಡು, ಅವು ಪೂರ ಒಟ್ಟಿಗೆ ಉಂಡು ಬಿಲ್ ಓಲುಂಡು ಗೊತ್ತಿಜ್ಜಿ ಎಂಕು. ಅಂಚ ಅದ ಎಂಕ್ ಇಡೆ ಕನಾರ ಮದತ್ಕೊಂಡು ಉಂದು ಮಾತ್ರ ನೆನಪೊಡು ಪಾಡೊಂಬತ್ತೆ ಎಂಕ್ ವಿಡಿಯೋ ಮನ್ಪರ್ಲ ಬೋಡತೆ ಪಂದ್. ಅಂಚ ಉಂಗಿಲ ಶೋಕ್ ಉಂಡು, ఒక ಗಟ್ಟಿಲ ಉಂಡು ಉಂಗಿಲ ತಿತ್ತು ಗಟ್ಟಿಲ ಉಂಡು ಉಂಗಿಲ ಬೊಕ ಮಲ್ಲ ಉಂಡು. ಅಪಗ ಬಂಗಾರಗ್ 5.5 ಮುಟ್ಟನೆ 5,600 ದಾನ್ನೆ ಇತ್ತಂಡು. ಎಂಚ 3 ಅಂದ್ 4 ಮುಟ್ಟ ಕೈತಾಲ ಆತನ ಒಂದು ಉಂಗಿಲ ಉಂಗಿಲ ಮಲ್ಲ ಉಂಡತಿ ಬೊಕ ಗಟ್ಟಿಲ ಉಂಡು ಉಂಗಿಲ ಉಂದು ಇಜ್ಜಿ ಪಂಡ ಉಲಾಯಪುರ ಒಂದು ಗಟ್ಟಿ ಉಂಡು. ಅಂಚ ಒಂದು ಜಿ ಅನ್ನ ಉಂಗಿಲ ಜಿ ಅನ್ನ ಕಾಸು ಒಟ್ಟು ಮಲ್ತದನ ಉಂಗಿಲ ಐದು ಬೊಕ್ಕ ಓಲು ಊರಿಗೆ ಒಟ್ಟು ಮಲ್ಪರ ಆದಿತ್ತಿಜ ಚಿಲ್ಲರೆ ಪೂರ ಇತ್ತನತ ಇನ್ ಮಾತ್ರ ಮುಟ್ಟುದಿಜ್ಜಿ ಅಂಚನೆ ಇತ್ತಂಡು. ಅವು ಅಂಚ ಒಲ್ಲ ದೇವಸ್ಥಾನ ಪೂರ ಪೋಂದಿತ್ತೆ ಅಲ್ಪ ಪೂರ ಪರಕೆ ಬಾಡ್ರ ಆಯನ ಕೈಟೆ ಕೊರೊಂದಿತ್ತವು ಚಿಲ್ಲರೆ. ಅಂಚ ಇನ್ನೇನು ತಜಪಾಯ ನಿಕ್ಲೆಗ್ ಬೊಕ ಅಮ್ಮ ಕೊಡ್ತಿನ ಕಡ್ಗಲ ತಜಪಾಯ ನನ್ನ ಕೂಡ ಡಬ್ಬ ಮಲ್ಪೇನು ಪಂಡ ಇಂಚನೆ ಚಿಲ್ಲರೆ ಪೂರ ಇಪ್ಪುಣತೆ ಆಯಡ ಇನ್ನು ಒಟ್ಟು ಮಲ್ತದಿ ಇದು ತೂಕ ನೆಕ್ಸ್ಟ್ ಟೈನಲ್ಲ ಆಗಿದೆ ತೊಂಡ್ರ ಹಾಕೊಂಡು ಇಂಚೆನೆ ಒಂಜಿ ದೆತ್ತಿ ತಿಂಡ ಎಡ್ಡೆ ಐತೆ ಜೋಕ್ಲೆ ಪಂಡ ಗೊಬ್ಬು ನೋವು ತೊಂಡ ಇನಿ ಇಪ್ಪುಂಡು ಎಲ್ಲ ಹಾಳಾದ್ ಪೋಪುಂಡು. ಆಂಡ ಇಂಚ ಪೂರ ತಿಂಡ ಅಕ್ಲೆ ಪಂಡ್ರ ಹಾಪುಂಡು ನಮ್ಮ ಅಲ್ಲ ನಿನ್ನ ಕಾಸಿಡು ಒಂದೇ ತಂದ ಪಂದ್ ನಿಕುಲ್ಲ ತೂಲೆ ಅಂಚೆನೆ ಜೋಕ್ಲೆಗ್ ಡಬ್ಬೋಡ್ ಪಾಡ್ನ ಅಭ್ಯಾಸ ಮಲ್ಪಿ ಕಾಸನ್ನು 1 ರೂಪಾಯಿ ಅಂಡಲ್ಲ ಡಬ್ಬೋಡ್ ಪಾಡ್ನ ಮಲ್ ಕಲ್ಪಲಿದೆ ಪಂಡ ಐಕ್ಲೇಗ್ಲ ಒಂದು ಜಾಗ್ರತೆ ಬರ್ಕೊಂಡು ಕಾಸು ದೆತ್ತಿ ದೀವೋಡು ಪಂದ್. ಅಂಚ ಊರುಡ್ದೆ ತಂದು ಉಂಗಿಲ್ಲ ಯಾನ್ ಹೆಚ್ಚ ಊರುಡು ಎಂಕ್ ಬಂಗಾರ ಇಷ್ಟ ಹಾಕೊಂಡು ಊರ್ದ ಬಂಗಾರ ಎಡ್ಡೆ ಇಪ್ಕೊಂಡು ಬೊಂಬೈದ ಬಂಗಾರ ಹಿಡಿದು ಊರ್ದ ಬಂಗಾರ ಎಡ್ಡೆ ಬಂತೇರ. ಅಂಚ ಅಂತೆ ಎಲ್ಲ ಫ್ರೆಂಡ್ಸ್ ನಕ್ಲೇನ್ ಕೈತಾರ ಕುಲ್ದು ಇದೆ ಅನ್ಪಾರ ಮೊಕ್ಲೇನ್ ತೂತಾರೆ ನಿಕುಲ್ ಮುರಾಂದ ವಿಡಿಯೋ ಎಲ್ಲ ತೂತಾರೆ ಇರ್ತ ದುಮ್ದ ವಿಡಿಯೋ ಎಲ್ಲ ತೂತಾರೆ. ಮೊಕ್ಲೆ 4.5 ವರ್ಷ ಆಂಡ್ ಬೊಲ್ದು ಬೊಕ್ಕ ಒಂದು ಕಪ್ಪು ಕಲರ್ದು ಉಂಡತೆ ಮಲ್ಲ ಮಲ್ಲ ನಿಕ್ಲೆ 4.5 ವರ್ಷ ಬರ್ತದೆ. ಅಂಚ ಮೊಕಲ್ನಲ ದಾಲ ನಿಕ್ಲೆಗ್ ಮೊಕಲ್ನ ವಿಷಯ ಎಲ್ಲ ದಾಲ ವಿಡಿಯೋ ಬೋಡಿತ್ತನ ಪಲ್ನೆ ಮಡ ಏರ್ಲ ಮೀನ್ ಮೀನ್ ಸಾಂಕುವಾರಿಂದ ಇತ್ತಾರಂಡ ಎಂಕೇರ್ ಗೊತ್ತುಂಡತೆ ಆತ ನಿಕ್ಲೆ ಪಂತಯ್ಯಾನು ಆಯ್ತಾ ಫುಡ್ ಆವಾಡು ಆತ ಇನ್ನ ಏತ್ ದಿನ ಪೂರ ಕ್ಲೀನ್ ಪೂರ ಮಲ್ಪೊಡು ಕೆಲವೇರೆ ಗೊತ್ತಿತ್ತಿದ್ದತೆ. ಅಂಚ ಬೋಡಿತ್ತನ ಪನ್ನೆ ಪನ್ಪೆ ನಿಕ್ಲೆಗ್ ಒಂದು ಇತ್ತೆ ಮೋಟಾರ್ ತಾಗದನು ಪಂಡ ಇಂಕು ಈತ್ ಮೀನ್ ಪಾಡಿಬೊಕ್ಕ ದುಮ್ಮು ಮೋಟಾರ್ ತಾಗದ ಇಜ್ಜ ಮೊಕ್ಲೆ ರಜ್ಜನ ಮೋಟಾರ್ ತಾಗತ್ತಿ ಇಜ್ಜಿ ಗೋಲ್ಡ್ ಫಿಶ್ ಪೂರ ಬರ್ಪುನ ತಕ್ಲೆ ಪೂರ ಐಕ್ ಪೂರ ಮೀನ್ಲೇಕ್ ಬೋರ್ಡ್ ಆಪುನಿಗೆ. ಅಂಚ ಒಂದು ಪೂರ ಊರುಡು ಕನದನ ಕಲ್ಲುಲು ಗೊತ್ತಾಪುನಿಗೆ ಒಂದು ಜಿಯನ್ನ ಕೊಪ್ಪ ಊರುಡು ಪತ ಇದನ್ನು ಕಲ್ಲು ಪೂರ. ಅಂಚ ಬೊಕ್ಕ ನನಂಜಿ ಏನ ಪಂಡೆ ಯಾನ್ ಬಾಬು ಕನದೆ ನನೊಂಜಿ ಯಾನಿಕ್ಲೆ ಜಪಾರುಂಡು ಯಾನೊಂದು ದೈ ನತ್ತೆ ಊರುಡ್ದು ಪತಂಬ ಬರ್ತದೆ ಊರುಡು ಪತಂಬ ಇದನ್ ಬಂಡ ಜಿಯಾನೆಗ್ ಮದ್ದು ಕೊರ ಬಂದು ಶುಂಠಿ ಪೂರ ಕೊರ್ದಿತ್ತೀರಮ್ಮ ಯಾನೇನ ಮಲ್ತೆ ಮಂಜೋಲ್ದ ಕಜ್ಜಿ ಮಂಜೋಲ್ ಎಡ್ಡೈತೆ ಏನಿಕ್ಲ ಬೋಡಾಪುಂಡು ನೈಲ ಪತಂಬ ತಿತ್ತೆ ಕೊಡ್ತದು ಐತ ಬಿತ್ತು ಬಂದ್ಬೇರೆ ಏನ್ ಪತಂಬ ತಿತ್ತೆ ಅವು ಯಾನ್ ಸುರ್ಕೇಸ್ ಹಿಡ್ದಿತ್ತು ನಂಚೇನೆ ಇತ್ತಿಂದ ವಡೆಗೆ ಮುಂಗೆ ಬೈದೇನೆ ಐನ್ಲ ಯಾನಿಕ್ಕೆ ನಟ್ಟೆ ತುಜಪ ಬಲಿಗೆ ಮಲ್ಲ ಆತಿಂದ ಪಂದೆ ಒಂದು ಮಂಜಲ್ದದಾಗೆ ಮಂಜಲ್ದ ಒಂದು ಈತಿತ್ತು ನಾವು ಇತ್ತೆ ಮುರಂದ ಈತ್ ಮಲ್ನಾಡು ಮೂಲ ಶುಂಠಿದಲೆ ಮೂಲುಂಡು ಒಂದು ಮೂಲುಂಡು ಒಂದು ಮೂಲುಂಡು ಒಂದು ಪೂರ ಬೊಚ್ಚನ್ನ ಪಜೀರ್ ಪೂರ ಆತು ಅಂಚ ಒಂದು ಯಾನು ಬೊಚ್ಚನ್ನ ಬಕೆಟ್ ನಡ್ತೇನೆ. ಅವು ಯಾನ್ ಪಿರಲ್ದ ಸೈಡ್ ನಡ್ದಿತ್ತೆ ಅಂಚಾಡೆ ಪೋದು ಯಾನ್ ವಿಡಿಯೋ ಮಲ್ತಾ ಇರ್ತೇನೆ ಯಾನ್ ಮೆಲ್ಲ ಪೋದು ಬರ್ತೇನೆ ಪಂಡ ಜಿಯಾನ್ ಬೆರಿಯ ಬರ್ಪೆ ಜಿಯಾನ್ ಅಲ್ಪ ಬತ್ತೆಂಡ ಬೊಕ್ಕ ಅಂಚಿ ಅಲ್ಪನೆ ಪೋಪೈತೆ ಐಕ್ಕೋಸ್ಕರ ಯಾನ್ I ಗೊತ್ತಾನ್ಲೆಕ್ಕ ಪೋಪುನು ಹೆಚ್ಚಾಯ್ನ ಆ ಸೈಡ್ ಬುಟ್ಪು ಜಿಯಾನ್ ದಯ ಪನ್ನೆ ಯಾನ್ ನೆಕ್ಸ್ಟ್ the video ಪನ್ಪೆ ನಿಕ್ಲೆ ನೆತ್ತ ಸ್ಟೋರಿ ಏನಕ್ಕೆ ಯಾನ್ ಆ ಸೈಡ್ ಗಾಯಕ ಪಾರ ಬುಟ್ಪೂಜಿ ಪಂದ್ ಬೊಕ್ಕ ಎಂಕ್ ದೈ ನಡ್ತುನ ಪೂರ ಪಂಡ ಬಾರಿ ಇಂಟ್ರೆಸ್ಟ್ ಎಂಕ್ ಇಷ್ಟ ತುಂಬುಡ್ ಬೊಕ್ಕ ಲಂಚ ಇತ್ತ ಉಂದೇನ್ ನಡ್ತೆ ತುಗೆ ತುಳಸಿ ನಡೋಡು ಪಂದ್ ಬಾರಿ ಆಸೆ ಉಂಟು ಎಡ್ಡೆ ಉಲ ತುಳಸಿದ ದೈ ತೀಕಂಡ ಇಲ್ಲ ಕನತದ ನಡ್ತೆ ಐಲ್ಲ ಅಂಕ್ಲೆ ತಜಪ್ಪವೆ ನಡ್ಪುನ ಬೊಕ್ಕ ಇನಿತ ಎಲ್ಲಿಯ ವಿಡಿಯೋ ಉಂಟು ಇನಿತ ಎಲ್ಲಿಯ ವಿಡಿಯೋ ಯಾನ್ ಶುರು ಮಲ್ತೆ ಬೊಂಬೈದ ವಿಡಿಯೋ ಇಷ್ಟ ಆಗ ಬಂದು ಯಾನ್ ಎನ್ನುವೆ ಇನಿತ ವಿಡಿಯೋ ಇಡೆಗೆ ಎನ್ ಮಲ್ಪೆ ನೆಕ್ಸ್ಟ್ ವಿಡಿಯೋ ನಿಕ್ಲೆ ತಿಕ್ವೆ ಒಂದು ವೇಳೆ ಇಷ್ಟ ಆಂಡ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ಇಂಚೆ ನಿಕ್ಲೇನ ಸಪೋರ್ಟ್ ಇಪ್ಪಾಡ್ ಬಂದು ಯಾನ್ ನಿಕ್ಲೇಡ ರಿಕ್ವೆಸ್ಟ್ ಮಲ್ತೊಂದು ಇನಿತ ವಿಡಿಯೋ ಇಡೆಗೆ ಮುಗಿತೊಂದುಲ್ಲೆ.